ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಟಿವಿ ಏರ್ಮಾತ ಈ ಒಂದು ಕಾರ್ಯಕ್ರಮ ತಗೊಂಡುಲ್ಲಾರ ನಿಕ್ಲಿಕ್ಕೆ ಮಾತ ಉಡಲ್ ನಿಂಜಿನ ಸೊಲ್ಮೆನ್ ಸಂದ ಒಂದು ಖೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಬಾಲೆ ಎಸಲ್ ಮೂಜದ ಅಕೇರಿದ ಸುತ್ತದ ಈ ಒಂಜಿ ಎಸಲ್ಗೆ ಈ ಒಂಜಿ ಸಂಚಿಕೆಗೆ ಆತ್ಮೀಯವಾನಂಚಿನ ಸ್ವಾಗತ ಬೇಕೊಂದಿಲ್ಲ ಖಂಡಿತವಾದ್ಲ ತುಳುವೇರು ಕೊರ್ನಂಚಿನ ಮೋಕೆ ತುಳುವೇರು ಮಂದಿನಂಚಿನ ಒಂಜಿ ಸಾಧನೆ ಅಂತ ಬರೋಲ್ಲ ಇದಾಗಿ ಬಂದ ನಾಡ ಯೂಟ್ಯೂಬ್ ಒಂಜಿ ಕೋಟಿ ವ್ಯೂಸ್ ಆಯ್ನಂಚಿನ ಒಂಜಿ ತುಳುತ ಕಾರ್ಯಕ್ರಮ ಇತ್ತು ನಾಡ ಬೇದೆ ಹೋಗ್ಲಾತ್ ಖೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲ್ ಮೂಜಿ ಅಂಜನೆ ಇನಿ ನನಾದ ತೆಲಿಬಾವನಂಚಿನ ಪ್ರಯತ್ನ ಮಲ್ಪರೆ ಕಲಾವಿದರು ಬರ್ಪೇರ ಕಲಾವಿದರು ಬರ್ಪನೆಗೂ ತುಂಬು ಕಲಾವಿದರಿಗೆ ಅವಕಾಶನ ಕೊರ್ನಕಲು ಬರೋಡು ಖಂಡಿತವಾದ್ಲ ಸುರುಕು ಬರೋದಿಲ್ಲ ಈ ಒಂದು ಕೂಟನ ಉಂಡು ಬಂದಿನಾರೆ ನಮ್ಮ ಕಲಾವಿದರ್ನ ಬದುಕಡು ಬಲ್ಪುನು ಕೊರ್ನಾರು ಬೇತೆ ಏರ್ಲಾತ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಜೋರಾಯನ ತಾಟಿನ ಕೊರ್ಲೆ ಅರಣ್ಯ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಳ್ಳೆ ಅಂಜನೆ ಒಂದು ಕಾರ್ಯಕ್ರಮನು ಪ್ರತಿ ಒರಿ ತುಳುವೆರ ತೂದು ಆಯನ ಬೇನೆ ಮಾತ ದೂರ ಆದ ತೆಲಿಕೆ ದಿಂಜು ನಂಚ ಮಲ್ತಿನಾರು ನಮ್ಮ ಟಿವಿದ ಗುರುಕಾರ ನಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಸೊ ಆರನ ಮೊಟ್ಟುಗುಲೇರು ಜೋರಾಯನ ತಾಟಿನ ಕೊರ್ಲೆ ಅರಣ್ಯ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡ ಅಂಜನೆ ಭೋಜ್ಪುರಿ ಚಿತ್ರನಟಿ ಆಯ್ನಂಚಿನ ನಮ್ಮ ಮೋಕೆದ ಪಾಕಿ ಹೆಗಡೆನ ಮೊಟ್ಟುಗುಲೇರು ಅರೆಗ್ಲ ಜೋರಾಯನ ತಾಟಿನ ಕೊರದು ತಾಟಿದ ಹೊರಟು ಅರಣ್ಯ ಆತ್ಮೀಯವಾದ ಎದುಕೊಂಡ ನಮ್ಮ ಸ್ಯಾಂಡಲ್ವುಡ್ದ ಮಾಮಲ್ಲ ಪುದರ್ನ ಮಲ್ತಿನಂಚಿನ ನಮ್ಮ ಊರದ ತುಳುವೆ ಸಂಗೀತ ಲೋಕದ ಮಾಂತ್ರಿಕೆ ಅಂತ ಬರೋಲಿ ಗುರು ಕಿರಣ್ ನಮ್ಮೊಟ್ಟುಗುಲ್ಲೇರು ಗುರುವಣ್ಣೆ ಸೊ ಜೋರಾಯನ ತಾಟಿನ ಕೊರ್ಲೆ ಅರೆಲ್ಲ ಆತ್ಮೀಯವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂಡ ಅಂಜನೆ ನಮ್ಮೊಟ್ಟಿಗೂ ಸುರೇಶ್ ಶೆಟ್ಟರ್ಲೋಲೇರು ಅರೆಗ್ಲ ಆತ್ಮೀಯವಾನಂಚಿನ ಸೊಲ್ಮೆ ಸಂದ ಒಂದು ಅರೆಲ್ಲ ಆತ್ಮೀಯವಾದ ಎದುಕೊಂಡ ಖಂಡಿತ ಇತ್ತ ಈ ಒಂದು ವೇದಿಕೆ ಬತ್ತದು ತೆಲಿಪಾವನಂಚಿನ ಪ್ರಯತ್ನ ಮಲ್ಪುನಗಲು ಅಕೇರಿದ ಸುತ್ತಮುತ್ತ ಬತ್ತಿನಗಲು ಏಯ ಹಸಯ ಪನ್ಪುನಂಚಿನ ಕೊಂಕಣಿದ ಹಾಸ್ಯ ಸ್ಪರ್ಧೆಡು ಅಕೇರಿದ ಸುತ್ತುಗು ಬತ್ತದು ಮೂಜಿನದ ಇನಾಮುನು ಗೆಂದಿನಂಚಿನ ಪಲ್ಲವಿ ಕಾರ್ಕಳ ಪನ್ಪುನಂಚಿನ ಒಂದು ತಂಡ ವಿಶೇಷವಾಗಿ ನಂಚಿನ ಒಂದು ವಿಚಾರ ದೀದು ತೆಲ್ಪಾವನಂಚಿನ ಪ್ರಯತ್ನ ಮಲ್ಬರ ಬರೋದಿಲ್ಲೇರು ಜೋರಾಯನ ತಾಟಿನ ಕೊರ್ಲೆ ಅಂಚನೆ ಪಲ್ಲವಿ ಕಾರ್ಕಳ ಮೇಗ್ಲೇನು ಎದುಕೊಲ್ಲೆ ತಾಯಿಗೆ ಹಾಕು ನಾಯಿಗೆ ಹಾಕುನ ತಾನು ಕೆಡ್ತೆ ಮಾಡುವೆ ಮೂಜಿಗಾಸನ್ ಕೆಡ್ತೆ ಮಾಡೋಣ ತೋಲೆ ಆಯ್ತು ದಾದ ಮಲ್ದ ಗೊತ್ತುನ ದಾದ ಮಲ್ದ ಗೊತ್ತುನ ಯಾನು ಒಂಜಿ ಬ್ರಹ್ಮಚಾರಿ ಇಡೀ ಊರು ಗೊತ್ತುಡು ಅಂದೆ ಯಾನು ಒಂಜಿ ಬ್ರಹ್ಮಚಾರಿ ಇಡೀ ಊರು ಗೊತ್ತುಡು ಅಂಚಿನ ಬ್ರಹ್ಮಚಾರಿನ ಅಪ್ಪ ಬಂದು ಲೆಪ್ಪೊಲ್ಯ ಒಂಜಿ ವೇಳೆ ಜನಕ್ಲೇಮಿ ನೀವು ಗೊತ್ತಾಣ ಸಾಸುಲಿಗೆ ಅಕ್ರಮ ಸಂಬಂಧ ಉಂಡು ಬಂದು ಎನ್ನು ಇರಪ್ಪ ಪಕ್ಕ ಇದಕ್ಕೆ ಮ್ಯಾರೇನ ಅಪ್ಪ ಬಂದ್ಲೆತ್ತೀನಿ ಯಾನು ಅಪ್ಪ ಅಂದಿಲ್ಲ ಐದನಿಕೆ ನನ್ನ ಅಮ್ಮ ಬಂದ್ಲಿದ್ದೊಲಿ ವಿಶೇಷ ಅದು ಗೊತ್ತುಂಡೆ ಎಂಕ್ ಎನ್ನ ಲವ್ವರ್ 10 ಗಂಟೆ ತಿಕ್ಕರ ಬಂತುಲಿ ಮೇರ್ನ ಬೇಲೆಡ್ದ ಹತ್ರ ಅವ್ವರೇಪು ಉಂದು ಕೆರೆಪು ಬಂಡು ಬಂಡದು ಎಂಕ್ ಗಂಟೆ 10 ಹತ್ತು ನನಗೆ ಗೊತ್ತಿಸಿ ಬಂದೆ ಯಾನು ಮೆರಡಬಹುದು ಗಂಟೆ ತಣದು ಕೆನ್ನಿ ಮೇರು 10 ಬಂಡಿರು ಯಾನು ಪೋಡ್ತದುಂಡತೆ ವಾಪ ಅಂತ ಬನ್ನಿ ಎಂಕ್ ಅವು ಅಭ್ಯಾಸ ಶಾಸ್ತಿರ್ಲೆ ಅವು ಆಗೊಂಜಿ ಒಪ್ಪ ಪನ್ಪಿನಂಜಿ ಅಭ್ಯಾಸ ಗೆತ್ತ ಅವು ಸೈಡ್ ಮುರಣಿ ಈ ಮುಜಿಗಾಸೆ ಈನ ಮಲ್ದೆ ಗೊತ್ತುನೆ ಯಾನು ಬೇಡ ಬೇಲೆ ಸೇರ್ನಂಗ ಸುರು ಮಂತಿನಂದು ಏರು ದಾದ ಕೇಂಡಲ ಆ ಪೂಜಿ ಪಂಡ್ರವಲ್ಲಿ ನಿಕಲ ಮಾತಾ ಸಮಸ್ಯೆ ನೆನ್ನ ಗುರುಕುಲ್ ಪರಿಹಾರ ಮಲ್ತು ಕೊರ್ಪೇರು ಒಂದು ಈ ಪನ್ ಬಂದೆ ಪಂತಿನಂದು ಆಂಡ ಸನ್ನಿವೇಶ ತೂತು ಪನೋಡತ್ತ ಆ ಏನ ಮಲ್ದೆ ಗೊತ್ತುನೆ ಆಡ ಒಂಜಿ ಪುರಂಜೋ ಬತ್ತು ಕೇಂಡಿಗೆ ಎಂಕ್ ಮತ್ಮೆ 4 ವರ್ಷ ಅಂಡು ಜೋಕುಲಿಜ್ಜಿ ಇನ್ನ ಗುರುಕುಲ ಬಂದು ದಾದಾಣ ಒಂಜಿ ಪರಿಹಾರ ಮಲ್ಪೊಲಿ ಆ ಬಂದು ಕೇಂಡಿಗೆ ಅಂಬೇಕೆ ದಾದ ಬಂತೆ ಗೊತ್ತುನೆ ದಾದ ಪಂತಿ ಅಮ್ಮ ಈರ್ದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಇರಕ್ಕೆ ಜೋಕುಲು ಎನ್ನ ಗುರುಕುಲ್ ಮಲ್ಪೇರು ಬಂತು ಅಗಲು ಕಣ್ಣಲೆ ಬಡಿದಿ ನಡುವು ಮಾರ್ಗಡೆಲ್ಲ ಉಂಟದ ಎಂಕ್ ನಾಯದ ಕಡೆ ಇರ್ತಿದಾರ ಈ ಆತೇ ಬಣ್ಣೆ ಡಬಲ್ ನೀರು ಜಾಸ್ತಿ ಮನ್ಪಡ ಪೆಟ್ಟು ಮಾಡಿದೆ ಅವು ಸೈಡ್ ಕುಡಂಜಿ ಆ ಎನ್ನೋಡು ಬೇಲೆ ಸೇರ್ನಾಗ ಎಂಕ್ ಜ್ಯೋತಿಷ ಶಾಸ್ತ್ರ ಅವು ಗೊತ್ತುಂಡು ಜ್ಯೋತಿಷ ಶಾಸ್ತ್ರ ಒಂದು ಗೊತ್ತುಂಡು ಪಂತೆ ಆ ಗೊಂಜಾಣಲ ಗೊತ್ತುಂಡ ಇತ್ತು ಯಾನು ಯಾರ ಪ್ರಶ್ನೆಗೆ ಕೇಳಿ ಶಾಸ್ತ್ರಿಲೆ ನಮ್ಮ
సమాతోడు నిన్న అమ్మను ఎనంతులమే చంద్రే చంద్ర ఇల్ల దాంతిప్పునగ గురు చంద్రని ఇల్ల పోండ దాదాపుడు చంద్రే దాంతిప్పునగ గురు చంద్రని ఇల్లగ పోండ చంద్రన బుడేది నిర్మల కూలు దాదమ్మ ఏ ಚಂದ್ರಮೆ ಏರೈ ಪೇಪರ್ ಬಣ್ಣ ಚಂದ್ರನ ಯಾನ ಚಂದ್ರಗ್ರಹ ಗುರುಗ್ರಹದ ಬಗ್ಗೆ ಕೇಳ್ಯತ ಪುಣ್ಯಾತ್ಮ ಔಷಧಮ್ಮ ಎನ್ನೋಡು ಬೇಲೆ ಸೇರ್ನಂಗೆ ಏನ ಮಂದಿ ಗೊತ್ತುಂಡೆ ದಾದ ಪಂದಿ ಜಾಸ್ತಿ ಪೂರ ಬರ್ಪಣ ಮಂತಿ ಇಂಗ್ಲಿಷ್ ಬರ್ಪಣ ಕೇಳ್ಲಿಕ್ಕೆ ಇತಾಗ ಇಂಗ್ಲಿಷ್ ಬರ್ಪುಜೆ ಕೇಳ್ಲೆ నీకు ఇంగ్లీష్ పర్పుజంబే ఎంకు మళ్ళీ ఇంగ్లీష్ లా గొత్తుండు ఎల్లి ఇంగ్లీష్ లా గొత్తుండు ఇంగ్లీష్ ఇడు మళ్ళీ ఇంగ్లీష్ ఎల్లి ఇంగ్లీషు ఏ బి సి డి ఇ ఎఫ్ జి హెచ్ ఐ యావ్ మళ్ళీ ఇంగ్లీష్ ఏ బి సి డి ఇ ఎఫ్ జి హెచ్ ఐ యావ్ సమానైన ಔಷಧಮ್ಮ ಕುಡಂಜಿ ಬನ್ಪೆ ಮುನ್ನ ಎಂಕು ವಿಜಯಣ್ಣನ ಫೋನು ವಿಜಯಣ್ಣ ಶಾಸ್ತ್ರಿಲೆ ಯಾನೊಂದು ಜಾಗ ತೊಂದೆ ಆ ಜಾಗದಲ್ಲಿ ಒಂದು ಗುಯಲ್ ತೋಡ್ರಂಡು ನೀರು ಬರ್ತದೆ ನೀರು ತಿನ್ನೋ ಜಾಗ ತೂತು ಪನೋಡು ಬಂದು ಎಂಕು ಪೋರ ಬಿಡ್ಸೋತಿದ್ದಾನಿ ಐಕ್ಯಾನಿ ಯಾನೇನ ಮಲ್ತೆ ಈ ಮುಜಿಗ ಸಣ್ಣ ಕಡಬಡಿಯ ಅಂಬೆ ಪೋಯೆ ನೀರು ತುಯಿ ಅಕುಲ್ ಗುಯಲ್ ತೋಡಿ ವಿಜಯಣ್ಣ ಬತ್ತು ತೂನಗ ಗುಯಲ್ ಓಲುಂಡು ಶಾಸ್ತ್ರಿಲೆ ಓಲುಂಡು ಬರಿತಾ ಶಿವಸೇನ ಸೆಟ್ರನ ಜಾಗಡುಂಡು ಒಮ್ಮೆ ಎರೇನ ಜಾಗ ನೀರು ತೂದು ಬೋದಿನಂತ ಮುಂಜಿಗಾಸಿ ಹೈಟ್ ನೀರು ಫುಲ್ ಪಂಡದು ಫುಲ್ಲಾದು ಗುಳುಗುಳು ಆತ ಅವೇ ನೀರು ಮುರ್ಕದ ಕೆರಪೆನಿ ನಾನು ಶಾಸ್ತ್ರಿಲೆ ಆಗಿತ್ತ ನೀರು ತೋರೆ ಗೊತ್ತುಂಡಾ ಆಯೇ ಎನ್ನೊಟ್ಟು ಬೇಲೆ ಸೇರ್ನ ಅಡೇ ತಿಂಗೋಳೆ ಕಲ್ಪದಾನ ಅಂದ ಅಪ್ಪಂಡಿತ್ತ ಈತ್ ಜಾಗಡ್ ಓಲು ನೀರುಂಡೊಂದು ಪನ್ಪೇನಾ ಹೌದಾನೆ ನಮ್ಮ ಇಡಲ್ಲ ಆರು ಬನ್ಪುನು ನಟ ಈತ್ ಜಾಗಡ್ ನೀರು ಒಲ್ಪಂದು ಸಮಾ ತೂತು ಪನ್ನೋಡಿಗೆ ಮರಳು ಗಟ್ಟು ನತ್ತು ಸಮಾ ತೋಡು ನನ್ನ ಕಂಡಸ್ತ ಗುರಿತ ಮಿತ್ತುಂದು ಕೈ ಮಿನಾಡೆ ನೀನನ್ನು ಕೆರ್ತೆ ಮಾಡುವೆ ಕಂಡಸ್ತ ಗುರಿತ ನೀರುಂಡು ಬಂದು ಎಂಕಲ ಗೊತ್ತುಂಡು ಅನೆಕಲ ಗೊತ್ತುಂಡು ಸಮಾದೋಡು ಕರೆಕ್ಟ್ ತೂಪ ಸಾಸಿಲ್ಲ ಆಶೀರ್ವಾದ ಬೋಡು ಏಪಲುಂಡು ಮೇ ಯಾನ್ ಈರ್ನ ಪುದರ್ ಇಡೀ ಕೊಡಿಗಡೆ ರಟ್ಟವೆ ಈ ಪುದರ್ ರಟ್ಟವನ ಏನನೇ ರಟ್ಟವನ ಗೊತ್ತಾಗ ತೂಪ ತೂಪ ದೇವಾ ಮೂಲ ನೀರುಂಡಿಯೇ ಮೂಲು ನೀರು ಫುಲ್ ಅದು ಗುಳುಗುಲು ಬಂದು ಪಡಿಕೆ ಬತ್ತು ಬಂದು ಉಪ್ಪೆಡ್ದು ಹೋದ್ರು ಅರೆ ನೀರುಂಡಿಗೆ ಎಂಚಿನವೇ ನಿನ್ನ ಕರ್ಮನ ಹೆಚ್ಚಿನ ಏ ಮುಂದದಾದ ನಿನ್ನ ವೇಷ ಯಾನ್ ಎರಡ ಪಂದು ಸೈಪುನು ಮಾರ ವಿಷಯದಾದ ಗೊತ್ತಿದೆ ದಾದ ಕಾಂಡೆ ಬೇಗ ಲಕ್ಕಿಜಿ ಬಂಡದು ದೋಸೆ ಲಕ್ಕವನ ತಟುಗೋ ಕನತದಿ ಪೀಕನ ಕೈತಿದೀತಿನಿ ಏರು ಶಾಸ್ತ್ರಲಿ ಎಂಕ್ ಬಿರಾಡ್ ಕರಂಚಿದು ಹೋತುನು ಬಂದ ಎಂಕ್ ಸರಿಗಟ್ಟು ಬ್ಯಾಟ್ ಮಾಡ್ರೋಂಡ ಲುಂಗಿ ತುತ್ತರೋಂಡ ನನ್ನ ಗಾಯ ಗಾಲಿಗೆ ನುಂಗಾಡ ಬಂಡದು ಬಟ್ಟಿ ಕಟ್ಟೊಂದು ಮಾರ ನಿಮ್ಮ ನಿನ್ನ ಪುದಾರ್ ದಾದ ಎನ್ನ ಪುದಾರ್ ಅನ್ನು ಈ ಕಪ್ಪಂಡಲ ಮಸ್ತ್ ಸ್ಮಾರ್ಟಿಯಾ ಅತ್ ಯಾನ ಆತ್ಲ ಕಪ್ಪ ಕಾರ್ಲದ ಕರಿಯ ಕಲ್ಲಡ್ದಲ ಕಪ್ಪ ಎಂಕಲ ಮಸ್ತ್ ಆಸೆ ಕೊಲ್ತಾ ಹೊಡುಂದು ಪೇರಲ್ಲವಲಿ ಪೂಜಿಯ ಪೌಡರ್ ಪೂಜಿಯ ಬೊನ್ನೆ ಪೂಜಿಯ ಸುಣ್ಣ ಪೂಜಿಯ ಆಡಲ ಬೊಲ್ದಾಪುನ ತೋಚಿ ಎದರ್ದಿಲ್ಲದ ಅಜ್ಜಿ ಬಂಡಿರು ನರ್ಲನು ಪೂಂಟುದು ಪೂಜಿಲ ಮಗ ಬಂಡಿರು ಬಿರದಿಲ್ಲದ ಅಜ್ಜಿ ಬಂಡಿರು ಪಾಜದಪ್ಪುನ ಅರೆತ್ತು ಪೂಜಿಲ ಮಗ ಬಂಡಿರು ಇಟ್ಲ ಬೊಲ್ದಾಪುನ ತೋಚಿ ನಾನು ಬಿದರಿಕೋ ಬಾಟ್ನ ಒಂಜೆ ಬಾಕ್ಯ ಮಲ್ಲೇಜಿ ಎಂಕ್ ಹೊರನ ಖುಷಿ ಆಪುಂಡು ಈ ವೆಸ್ಟ್ ಇಂಡೀಸ್ ಕಿನ್ಯ ದಕ್ಲೆ ತೂನಗ ಎನ್ನರ್ದಲ್ಲ ಅಲಕ್ಕ ಕಪ್ಪುಲ್ಲೆರತಾ ಬಂದ ಯಾನು ಕಪ್ಪಾಡಲ ಎನ್ನ ಕೂಲಿ ಮಾತ್ರ ಬಲ್ದುಂಡತ್ತ ಉಲಯಾನ್ ತಪ್ಪರೆ ಬರೆ ಬಂತಿಜನ ನಿಕ್ಕೇನು ಉಲಯ ತಪ್ಪರೆ ಬರೆ ಬಂತಿಜನ ಅವಳು ಅರೆತ್ತದೆ ಬತ್ತದಿನಿ ಎಂಚ ಅವಳು ಅರೆತ್ತದೆ ಬತ್ತದಿನಿ ಅವಳು ಅರೆತ್ತದೆ ಮೂಲ ಮುರೆ ಪರ ಬೋದು ಅನಮ ನಿಕ್ಕೊಂದು ಚೂರನ ಬಾ ಬಾತಂಡ ಅದನ ಮನಿಕ್ಕೆ ಶಾಸ್ತಿರ್ಲೆ ಓ ಒಂಜಿ ಎನ್ನೊಂಜಿ ಸಮಸ್ಯೆ ಉಂಡಿ ದಾದ ಗೊತ್ತುಂಡೆ ಎನ್ನ ಪೊಪ್ಪೊಂಡತೆ ಏಪಲ ಟೈಟ್ ಪರ್ಪುನೆ ಏಪಲ ಟೈಟ್ ಅರೇನು ಪರ್ಪುನ ಬುಡ್ಪಾಡು ಪಂಡು ಇಲ್ಲಡೊಂಜಿ ನೇಮ ಮಲ್ತುಂಡು ದೈವ ಪಂಡು ಆರು ಒಂಜಿ ದಿನ ಪರಂದಿಲಕ್ಕೆ ನಿಕುಲ್ ತೂಲಿ
ಯಾನಾರು ವರ್ಷಡಿ ಜೀವಮಾನಿಡಿ ಪರಂದಿಲಕ್ಕೆ ಯಾನ್ ತುಪ್ಪೆ ಬಂಡು ಐಕ್ದಲ್ಲ ಸಮಸ್ಯೆ ಉಂಡಿ ಎಂಕ್ಲೇರ್ ದಾರಿನ ಒಂಜಿ ದಿನ ಪರ್ಪವನು ಉಂತಾರೆ ಆಯ್ನೆಜ್ಜಿ ಆಣಮ್ಮ ಐಕ್ ದಾಯಿರ್ ಮಂಡ್ಯ ಜಾಲ ಪಾರು ಐಕ್ ಯಾನ ಜನ ಐಕ್ ಪರಿಹಾರ ಯಾನು ಕೊರ್ಪೆ ನಮ್ಮೆ ಯಾನೊಂಜಿ ಮೂಲಿಗೆ ಕೊರ್ಪೆ ನಮ್ಮೆ ಮೂಲಿಗೆ ದೆಪ್ಪು ಮೂಲಿಗೆ ದೆಪ್ಪು ಅಮ್ಮ ಈ ಮೂಲಿಗೆನ ಈ ನಮ್ಮೆರೆಗೆ ಅಕ್ಟೋಬರ್ ಒಂಜಿ ತಾರೀಕಿಗೆ ರಾತ್ರಿ ಮಧ್ಯರಾತ್ರಿ ದುಲೆ ಪರ್ಪವಡು ಅಕ್ಟೋಬರ್ 1 ತಾರೀಕು 12 ಗಂಟೆ ರಾತ್ರಿಗ ಉಲೈ ಪರ್ಪವಡು ಅಕ್ಟೋಬರ್ 2 ತಾರೀಕಿಗೆ ಆರು ಪರ್ಪುನೇಜ್ ಅವು ಎಂಚಿ ಅತಿ ಸಾಸಿಲ್ಲ 6 ಅಕ್ಟೋಬರ್ 2 ತಾರೀಕು ದಾಯಿಗೆ ಪಾರ್ಪುಜೇರಿ ಒಡೆ ಪರ್ಪುನ ಬೇ ಆನಿ ಗಾಂಧಿ ಜಯಂತಿ ಬಾರ್ ಮಂದಾತ ಅಮ್ಮಲ್ತ ಪರ್ಪುನ ನಂಗೆ ಸ್ಟಾಕ್ ಉಂಡು ಶಾಸ್ತಿರ್ಲೆ ಎನ್ನ ಮಲ್ಲ ಮಗಲ ಮದ್ಮೆದ ಪಟ್ಟಿ ಉಂಡಿ ಅಮ್ಮ ಎಂಕವು ಇರೆಗೆ ಪಂಡನೆ ಪೆಜ್ಜಿ ಅವು ಮದ್ಮೆದ ಪಟ್ಟಿ ದೆಪ್ಪು ಐಟ್ ಎಲ್ಲ ಬರೀತಿನ ಏನೇ ಸಮ ಓದು ನೋಡು ಸಮ ಓದುವೆ ಐಟ್ ಇತ್ತಿನ ಪೂರ ಗಂತದಿ ಓಡಿ ಅವು ಶಾಸ್ತಿರ್ಲೆ ನಂಬರ್ ಒಂಜಿ ಪಿ ಕುಂಕುಮ ಶಾಸ್ತಿರ್ಲೆ ದಾದಿ ಅಣ್ಣ ಅವು ದಾದ ಅವು ಪ್ಯಾಕೆಟ್ ಪುಣ್ಯಾತ್ಮ ಪ್ಯಾಕೆಟ್ ಬರೆಯ ಉದ್ದಾಪನ್ ಬಂದು ನಾನು ಒಂಜೇ ಅಕ್ಷರ ಬರೀತೀನಿ ಶಾಸ್ತಿರ್ಲೆ ನಂಬರ್ 2 10 ಮುಗಾಯಿ ಹೌದಾ ಹೇಗೆ 10 ಮುಗಾಯಿ ದಾಯಮೆ ನಿಕ್ಕು ಒಂಜೇ ಮುಗಾಯಿ ಅವು 10 ತಾರಮೆ ನಿಕ್ಕು 3 ತಾವ ಗೊತ್ತಾಬಜ ಅವು ನಂಬರ್ 3 ಒಂಜಿ ಪಲ್ಲಿ 4 ನಕ್ಕರು ಒಂಜಿ ಎಡಮ ಎಕ್ಕಲಿ ಪಡ 2 ಕುರೋ ಎಪ್ಪಡೆ ಚೈನೀಸ್ ಫುಡ್ ಮಲ್ಪೆ ದಾದಮ್ಮೆ ಒಂಜಿ ಪಾಲೆ ಪಿಂಗರಮೆ ಒಂಜಿ ಪಾಲೆ ಪಿಂಗರ ಶಾಸ್ತಿರ್ಲೆ ನಂಬರ್ 2 ಕೋಲು ನೀನೆ ಒಂಜಿ ಕರ್ಕುಂಬುಡ ಒಕ್ಕಂತೆ ಚರುವ ದಾದಿ ಪಟ್ಟಿಮೆ ಒಂದು ಪಟ್ಟಿ ಮುನಾತ್ಮ ಒಂದು ಮಾಟ ದೆಪ್ಪುನೈತ ಪಟ್ಟಿಮೆ ಮದ್ಮೆದ ಪಟ್ಟಿ ದೆಪ್ಪುಮೆ ಓದಡ ಕೊಡ್ತಿ ಒಂದು ವಜಿನೆ ಅಮ್ಮ ಒಂದು ಏನೋ ಸುರೂತ ಮಗಲ ಮದ್ಮೆದ ಬಟ್ಟಿ ಅವೇ ಪೂರ ಬರತೈಟ್ ಒಕ್ಕೊಂದು ವಿಷಯ ದಾದ ಗೊತ್ತುಂಡಿ ದಾದಿ ಶಾಸ್ತಿರ್ಲೆ ಒಂದು ಈರ್ನ 2ನೇ ಮಗಳಿಗೆ ಪ್ರಾಯ ಐತಿ ಅಲ್ಲಿಗೆ 17 ವರ್ಷ ಒಂದು ಈರ್ನ ಯಜಮಾನ್ರು ದಾದ ಮಂತೊಂದಿಲ್ಲ 6 ತೀರ್ದಿರುವ ವರ್ಷ ಅಂಡು ಒಂದು 2ನೇ ಮಗಳಿಗೆ 17 ವರ್ಷ ಒಂದು ಯಜಮಾನ್ರು ತೀರ್ದು ಇರುವ ವರ್ಷ ಅಣ್ಣು ಮಗಳಿಗೆ 17 ವರ್ಷಕ್ಕೆ ಯಜಮಾನ್ರು ತೀರ್ದು ಇರುವ ವರ್ಷ ಅನ್ಗೆಮ್ಮೆ ದಾದನ ಮಂಡೆ ಬಲಿ ಪುಜಿಮೆ ಅಂದಿಯೇ ಶಾಸ್ತಿರ್ಲೆ ತೀರ್ದಿ ನನ್ನ ಕಂಡನೆ ಯಾನತ್ತು ನಮ್ಮ ಅಣ್ಣು ಬರ್ಪೇವಾ ಬಾಯ್ ಅಣ್ಣು ಅಣ್ಣು ಆಂಟಿ ತುಂಬ ತುಂಟಿ ಶಾಸ್ತಿರ್ಲೆ ಇರಂತೆ ಮನಿ ಪಂದೆ ಉಂತಿ ಅಚ್ಚಿ ಶಾಸ್ತಿರ್ಲೆ ಎಂಕು ಮಾತ ಬೇಲೆ ಕಲ್ಪದಾರು ಅರೆ ಪುನಲ ಮಲ್ಪದಾರು ಕಲ್ಪದಾರು ಮುರೆ ಪುನಲ ಕಲ್ಪದಾರು ಆಂಡ ಒಂಜಿ ಬೇಲೆ ಕಲ್ಪದಾರೆ ವಸೀಕರಣ ದಾಯಕ್ ಮೇವು ಆ ಪೊಂಜೋನ ಕಣ್ಣನೆ ತೀರ್ದನಿಗೆ ಅತ್ತ ಐಕ್ ಯಾನು ಮದ್ನಾಪೆ ಆ ಪೊಂಜೋ ನೀರ್ದು ಇರುವ ವರ್ಷ ಮಲ್ಲ ಗೊತ್ತುಂಡ ಇಪ್ಪಡಿ ಯಾನ್ ಇರುವ ವರ್ಷ ಕಾಪು ನಿಕ್ಕೆ ಏತು ಸಲ ಬಂತೆ பொண்ணுல விஷயம் நேத்து போடுமே பொண்ணுல விஷயம் நேத்து போடலங்க ஓ எனக்கு நீயா துண்டாவே எனக்கு பொண்ணுல விஷயம் நீயா துண்டு ಎಂಚೋ ஒரு விஷயம் தாத ಗೊತ್ತಿದೆ எனக்கு பஸ் ஸ்டாಂಡ್ಗೆ போಡಿತ್ತೀನಿ ಬೊಲ್ಲ ಬರ್ಸ ಬನ್ಪೆ ನನ್ನ ದಾಯ ಚಂಡಿ ಅಪ್ಪನ ಬಂಡದು ರೋಡ್ ಸೈಡ್ ದ ಮರ ತಟ್ಟಿಟ್ಟು ಹೋದು ತೋರ್ನಿ ಎನ್ನೆದುರು ಗುರ್ತಿ ಪೊಣ್ಣು ಉಂಡತ್ತೆ ಕೊಡೆ ಬಾತೊಂದು ಬರೋದಿಲ್ಲ ಏನಂತೂ ಯೋಳು ಮಾರ ಎನ್ನ ಕೈತಲ್ಲಿ ಬರ್ತೀನಿ ಏನಂತೂ ದಿಂಚ ಬಂಡೋಲು ಕೊಡೆ ತೆರ್ತಿದ್ದು ಬಂಡೋಲು ಯಾನ್ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬುಡ್ಪೆ ಬರ್ಪಾರದ್ದು ಕೇಂಡೋಲು ಯಾನ್ ಬೋಯ್ಚ್ ಯಾನ್ ಬೋಯ್ಚ್ ಕೂಡ ಬಂಡೋಲು ಮಾರ ಇರ್ ಚಂಡಿದಾಯಿಗ ಅಪ್ಪರ್ ಯಾನ್ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬುಡ್ಪೆ ಬಲೆ ಬಂಡೋಲು ಯಾನ್ ಬೋಯ್ಚಿ ವಾಣಲ್ ಬೋಜ ಯಾನ್ ಬೋಯ್ಚಿ ಪಾಲ ಬೊಕ್ಕಲ ಚೊರೆ ನಮ್ಮನ ಮನಸ್ಸು ಎಡ್ಡೆ ಎತ್ತಿನಿ ಅವು ಇರ್ ಬಸ್ ಸ್ಟ್ಯಾಂಡ್ ಬಲೆ ಯಾನ್ ಬುಡ್ದು ಬರ್ಪೆ ಅಂತ ಬಂಡೋಲು ಅಂದ ಯಾನ್ ಆಂಡಲ ಬೋಯ್ಜಿ ದೇಗ್ಮೆ ಬೀಗರ್ದ ಹಾಲೆ ಎಡ್ಡೆಜ್ಜಿ ಮಾರ ಕಪ್ಪು ಕರಿ ನೆರ್ದಲ ಕಪ್ಪು ಕರಿಯಮ್ಮೆ ಅವು ರೋಮ ರೋಮಲ ಚರ್ಮಲ ಒಂಜೇಲ ಕಾತನ್ಮೆ ಗ್ಯಾಸ್ ಬಿಡೋದು
ಸೈದಿನ ಪುನಃ ಲೆಕ್ಕಾತ ಮತ್ತೆ ಈ ಎನ್ನುಟ್ಟು ಬೇರೆ ಸೇರಿ ಈ ತೋರ್ಸಾಂಡು ಈ ಒಂಜಿ ಗಿರಾಕಿ ನಾನು ಕಂದನ ಈ ರಿಂಚ ಪರಂದ ಗ್ಯಾರಂಟಿ ಗೊತ್ತು ಇಂಚ ಪರಂದ ಗ್ಯಾರಂಟಿ ಗೊತ್ತು ಒಂಜನ ಗಿರಾಕಿ ಬರ್ಪೆ ಅಂತೀನಿ ಅಲ್ಲೇ ಬರೋದಿಲ್ಲ ಇರು ಮಾರೆ ಇರು ಬತ್ತಿನಡ್ಡಾಂಡು ಇರು ದಾತು ತೂತು ಮಾಡೋಣ ಕೈ ತೂತು ಮಾಡೋಣ ಕಾರ್ ತೂತು ಮಾಡೋಣ ಮೊನ್ನೆ ತೂತು ಮಾಡೋಣ ಕೂಲಿ ತೂತು ಮಾಡೋಣ ಕೆಬಿ ತೂತು ಮಾಡೋಣ ಮಂಡೆ ತೂತು ಮಾಡೋಣ ಮಂಡೆ ಮಿತ್ತುಂಡು ಅವು ಎಂಟು ಗೊತ್ತುಂಡು ಅಣ್ಣ ಕುಲಿ ಯಾಂದ ಹೇಗುಲ್ಲೋಡು ಬೊಕ್ಕ ಯಾನುಂತುವೆ ಆವಣ್ಣ ಇರು ಉಂತುಲೆ ಯಾಂದೆ ಉಂತೋಡು ಬೊಕ್ಕ ಯಾನ್ ಕುಲ್ಲುವೆ ಒಲ್ತು ಕಂದಮೆ ಕರ್ಮ ಒಂದು ಅಣ್ಣ ಒಂದು ಈರ್ನ ಪುದರೆಂಚ ನಿನ್ನ ಬುದರೆಂಚ ಎಂಕ ಕಂಡ ಬಟ್ಟ ಬೆಚ್ಚ ಮುದುಲೆ ಇಂಚ ಬಂಡ ಬೆಚ್ಚ ಮನೆ ಪೊಡ್ಚಿ ಆ ಜನಕ್ಕೆ ಲಿಂಬೆ ಬಿಡಿ ಮಾಟ ಮಲ್ ದೆಪ್ಪವೆ ಒಂದು ಅಂಜತ್ತಣ್ಣ ಯಾನ್ ಕೇಳಿ ಈರ್ನ ಪುದರೆಂಚ ಅಂದು ಯಾನ್ಲಕ್ಕೆ ನಿನ್ನ ಬುದರೆಂಚ ಅಂದು ಎಂಕ ದಾಯಿಗ ಹಾಕುವರ್ ಮಾರೆ ಆ ಜನಕ್ಕೆ ಆಕಾರ ಜೊತೆ ಐಕಿ ನಿಕ್ಕಾಕುನು ಒಲ್ತು ಕಂದಮೆ ಆ ಜನ ಯಾನ್ ಕೇಳಿ ಎಂಗಿ ಬಿರ ಬನ್ಪುನು ಕರ್ಮ ತುಲೆ ಅಣ್ಣ ಯಾನ್ ಅಂಚತ್ತ ಕೇಳಿ ಯಾನೇನು ಸುರು ತೂಪುನು ಅಂಚ ಈರ್ನ ಪುದರೆಂಚಗೆ ನಾನು ಯಾನಿ ನಾನು ಸುರು ತೂಪುನು ನಿನ್ನ ಬುದರ್ದಾದ ಆತಿಲ್ಲ ಎಂಕ ಬಿಪಿ ರೇಸ್ ಆಪುಂತುಲೆ ಬಿಪಿ ರೇಸ್ ಅಣ್ಣ ಆಜಂತ ಪಿಂಕ್ ಅನ್ಬೋದು ಅಗ್ಗಿ ಪೋ ನಿನ್ನ ಒಂದು ಅಣ್ಣ ಒಂದು ಯಾನ ಕೇಳಿದಾದ ಬನ್ನಾಗ ಯಾನಿ ಒಟ್ಟಾರ ಈರೇನು ಸುರು ತೂಯಿನಿ ಅಂಚ ಈರ್ನ ಪುದರೆಂಚಗೆ ನಾನು ಯಾನಿ ನಾನು ಈ ಒಟ್ಟಾರೆಡು ಸುರು ತೂಯಿನಿ ನಿನ್ನ ಬುದರೇನ ಅಣ್ಣ ಅದೇ ಇರಾಗ ಆಪಣ್ಣ ಈರ್ನ ಪುದರ್ ಬನ್ಲಿ ಈಟ ಪನ ಹೊಡ್ಚಿ ಪನ್ಪೆ ಈರ್ನ ಪುದರ್ದಾದ ನಿನ್ನ ಬುದರ್ದಾದ ಆವಡಣ್ಣ ಒಂದು ಎನ್ನ ಪುದರ್ ಶಾಸ್ತ್ರಿ ಎನ್ನ ಬುದರ್ ಬಾಬು ಅಲ್ಲಿ ಒಂಜಿ ಪುದರ್ ಕಂಡ್ರೆ ಎತ್ತು ಬರ್ತಾಣ ಮಾರ ಒಂದು ಆ ಜನ ನಮ್ಮ ಸೀದಡ್ ಬಾತಿರ್ನ ಆಜ್ಮೆ ಆ ಜನ ಪಿದ ಮತ ಆ ಜನಕ್ಕೆ ನಮ್ಮ ಪಿದ ಮಡೇ ಕೇನು ಇತ್ತದುಲ ಯಾಕೇನು ಇತ್ತಲ್ಲ ಒಂದು ಇರಗದಾಲ ಸಮಸ್ಯೆ ಜೋಡತ್ತೆ ಸಮಸ್ಯೆ ಉಂಡು ಅಲ್ಲ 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 ಒಂದು ದಾದ ಸಮಸ್ಯೆ ದಾದ ಯಾ ನಡಪುನಾಗ ಕಾರು ದುಮ್ಮು ಬಿರ ಹೋಪುಂಡು ಎಂಚ ಯಾ ನಡಪುನಾಗ ಕಾರು ದುಮ್ಮು ಬಿರ ಹೋಪುಂಡು ಎಂಕ ದಾಯಿಗ ಹಾಕುವರ್ ಮಾರೆ ಪಕ್ಕ ಕರ್ಮ ನಮ್ಮೆ ನಡಪನ ಕಾರ್ ತುಂಬ ಬೇರೆ ಬಂದು ಸೈಪಡ ಈ ಜನದಾದ ವೀಲ್ ಚೇರ್ಡ್ ಪೋಪು ನಮ್ಮೆ ಬೊಕ್ಕ ಎಂಕು ಉಂಡಿ ಬೊಕ್ಕ ಬಡ ಅಪ್ಪಜಿ ಎಂಕ ದಾಯಿಗ ಹಾಕುವರ್ ಮಾರೆ ಎಂಕ ದಾಯಿಗ ಹಾಕುವರ್ ಒಂಡಿ ಬೊಕ್ಕ ಬಡ ಬಜ್ಜಿಗೆ ತಮಾರಯ ಒಟ್ಟು ಕಂದಬೆ ಬೊಕ್ಕ ಎತ್ತಿ ಬೊಕ್ಕ ನಿದ್ರೆ ಹಾರ್ಪುಂಡು ಸಾಸಿಲ್ಲ ಬೇಟೆ ಉಂದು ಪೋನಾಗ ಉಂದು ಪೋಪುಂಡು ಎಂಚ ಉಂದು ಪೋನಾಗ ಉಂದು ಪೋಪುಂಡು ಎಂಕ ದಾಯಿಗ ಹಾಕುವರ್ ಮಾರೆ ಬೊಕ್ಕ ಒಂದು ಪೋಂದ ಸೈಪಡ ಎಂಚ ಒಂದು ಪೋಂದ ಸೈಪಡಮೆ ಎಂಕಿರ ಸುರತ ಬೆಟ್ಟಿಗೆ ಮೋಸುಂಡು ಅಣ್ಣ ನೆಕ್ ಮಾತು ಒಂಜಿ ಪರಿಹಾರ ಉಂಡಣ್ಣ ದಾದವು ಅಣ್ಣ ಒಂದು ಎಂಚ ಈ ದೋಷ ಎಂಚ ಬತ್ತೀನಿ ಗೊತ್ತುಂಡಿ ಇದಕ್ಕೆ ಶನಿತ್ತ ದೋಷ ಉಂಡಣ್ಣ ಶನಿ ಶನಿನ ದೋಷ ಉಂಡು ಈರ್ನ ಶನಿ ಉಳ್ಳಿದೆ ನೆತ್ತಿಡುಗಳೊಂದೇ ಶನಿ ನೆತ್ತಿಡುಗಳೊಂದೇ ಐಕೊಂಜ ಮೂಲಿಗೆ ಮಲ್ಪೆ ಆಮೆ ದೆಪ್ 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 ಸಮೀರ್ ಮರ್ಕಮಲೈ ಅಣ್ಣಮಲೈ ಜೂನ್ ಜುಲೈ ಶನಿ ಮಲೈ ಪಲ್ಪ ಬಿದಾಯ್ ಎಂಚ ಒಂಜೇ ಚಾನ್ಸ್ ದಿಕ್ಕಿನಿ ರಡ್ಡು ಬೆಟ್ಟು ಬಿಡಿಯ ಎನ್ನ ಮಂಡ್ಯದಾಗ ಹಾಕಿನಿ ಓ ಮಂಡ್ಯದಾಗ ಹಾಕಿನಿ ಯಾನ್ ಈರ್ನ ಮಂಡೆ ಗೋಲ್ ಹಾಕಿನಿ ಓಕ ಯಾನ್ ಈರ್ನ ಮಂಡೆಗೆ ಹಾಕಿನತ್ತು ಆಯ್ ಶನಿಗೆ ಹಾಕಿನಿ ನಾನು ಆಯ್ಡ್ ಎಡ್ಡೆಡೆ ಮಂಡೆ ಪೋಪಡ ಪೋ ಮಂಡೆ ಪೋಪುಜಿ ಮಂಡಿ ರಡ್ಡು ಬೆಟ್ಟು ಬಿಡ್ನಿ ಅಲ್ಲ ಪೋಪಂದುಲಿ ಓ ಈಗ ಓ ತೇಲ್ತಾಡು ಜಾಗ್ರತೆ ವೀರ ತಿರ್ಗಂದು ಸೀರೆ ಪೋ ನಮ್ಮೆ ಓ ಬರಿಟ್ಟು ಪೋಂಬೆ ಲೋರಿದೆ ಯಾಕೊಂಬೋವೆ ಶನಿ ಓಂಡು ಓ ಶನಿ ಓಂಡು ಶನಿ ಪೋಂಡು ಅತ್ತೆ ಅವ್ವೆತ್ತು ಎಂಕೊಂಜಿ ಕುಡನಿ ಸಮಸ್ಯೆ ಉಂಡು ಕುಡಂಜಿ ಹಾ. ದಾದವು ಒಂದು ತಂಡಸ್ತ ಗುರಿ ಹೋಲ್ತೋಡ್ನು ತಂಡಸ್ತು ಗುರಿ ನಿಕಲ್ನ ಜಾಗಡೆ ತೋರೋಡು ఒక ఎరేర జాగడ తోడ అగ్లు పుడిపేరి ಒಂದು ವೇಳೆ ತೋಡಿಯಾಡ ಅವೇ ಗುರಿ ಟೀರೇರಿನ ಕೋಂಪುವೇರು ಅವೇ ಎಂಕ್ಲನ ಜಾಗಡೆ ಹೋಲ್ತೋಡೋಡು ಇಂದು ನಿಕಲ್ನ ಜಾಗಡೆ ನಿಕಲ್ನ ಇಲ್ಲದ ಪಿರೋಡ್ ತೋಡೋಡು ಹೌದಾಗ ಅಣ್ಣ ಹೌದಾಗ ಇಲ್ಲದ ಎದುರು
ಆಪುಜಾ ಛೇ ಆಪಜ ನಾವು ಹೇಗೋ ಅವು ಪಿರೋಡ್ ಪೋಪನಕ್ಕೆ ಇಲ್ಲದ ಪಿರೋದನೇ ಜಾಗ ಸೇರಿಸ್ತಾವ ಒಂದು ದಾದಾ ಅವು ಏತ್ ಮಲ್ಲ ಅವಡು ಗುರಿ ಅವು ಅಣ್ಣ ಯಾನ ಶಾಸ್ತ್ರಿ ಮೇಸ್ರಿ ಹತ್ತು ಆಣ್ ಆಣ್ ಬನ್ ಕದುಕ ಹಾ ಒಂದು ನಿಕಲ್ ನಿಲ್ಲ ಒಟ್ಟಿಗೆ 7 ಜನ ಅಣ್ಣ 7 ಹಾ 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 ಐಟ್ ಗುಜಿರಿಲಿ ಎತ್ತುಲ್ಲ ಪಂಡ ಪಂಡ ಪ್ರಾಯದಕ್ಕೂ ಎತ್ತುಲ್ಲ ಎರಗೆಣ್ಣೆ ರಡ್ ಹಾ ಇರೇನ್ ಸೇರ್ತು ಮೂಜೋಡು ಅಡ್ಡೆ ಏನನ್ ಸೇರ್ದು ರಡ್ಡೆ ಆವಡ ಒಂದು ಐಟ್ ಔಟ್ಗೋ ಹೆಂಗೆ ಎತ್ತುಂಡು ಪಂಡ ಮಂಡ ಇಲ್ಲಾರ್ದು ಮದ್ಮೆ ಅದು ಬಿದೇ ಪೋಪನ ಪೊನ್ನುಲು ಎತ್ತುಲ್ಲ ಎಣ್ಣೆ ರಡ್ ಆವಡ ಒಂದು ಐಟ್ ಇನ್ಕಮ್ ಹಿಂಗೆ ಎತ್ತುಂಡು ಪಂಡ ಪಂಡ ಇಲ್ಲಾಗ ಮದ್ಮೆ ಅದು ಬರ್ಪನ ಪೊನ್ನುಲು ಎತ್ತುಲ್ಲ ಎಣ್ಣೆ ರಡ್ ಆವಡ ಒಂದು 5 ತಲ ಮಿಸ್ ಕಾಲ್ ಉಂಡೆ ಶಾಸ್ತ್ರಲ್ಲ ವಾ ಇದನೆಟ್ಟ ತಾಲ ಬೈಜ್ಜಿ ನೀನಾನೆ ಏರಕ್ಕೆ ಇನ್ನೆಮೆ ಪಂಡ ಪಂಡ ಇನಿ ಎಲ್ಲ ಪೆದ್ದು ನಕಲು ಇರಲ್ಲ ಒಂಜಿ ಒಂಜತ ಅವಾಗ ಒಂದು ಬೇಲ ಪ್ಲೇ ಮೂಜಿ ಬಿಟ್ಟು ಆಗಿಲ್ಲ ಆಜಿ ಬಿಟ್ಟು ಉದ್ದ 10 ಬಿಟ್ಟು ತರ್ತಾಯವು ಆತ್ಮಲ್ಲ ಯಾವುಂಡ ವಾ ಆತ್ಮಲ್ಲ ಯಾವುಂಡ ನಿಕಲು ಕಾಂಡೆ ಬೈಯಾಗಿ ಏತು ದೊರ್ಪನದ ಹೆಂಗ್ ತಾನೆ ಗೊತ್ತಿ ಕರ್ಮ ಆಚರಣ ಪಾತ್ರ ನಿಕಲು ನೋಡತ ನಂಗೆ ಮಾಡದೆ ಬರಬಹುದು ಪೊರ್ತಾಪು ಈ ಶುರು ಕೊಂಚ ಬೇಲ ಅಲ್ಪು ಆ ಮಾಡದೆ ನಂಗೆ ಇಲ್ಲದಾಗ್ಲಿ ಫೋನ್ ಅಲ್ಪು ಎಂಗುಲು 7 ಗಂಟೆ ಆಡಿ ಬರೋಡು ಒಂದಿಗೆ ಒಂದು ಅಣ್ಣೆ ಬತ್ತಿನ ಇಟ್ಟು ರಿಕ್ಷಾಡ್ ಒಂದು ಬೈಕ್ ಇಜ್ಜೋಡು ಗಾಡಿ ಉಂಡೆಂಗಳ 10 ಗಾಡಿ ಉಂಡ ಬೊಗದಾನೆ ರಿಕ್ಷಾಡು ಆಗ ದಾನಿಕುಲ್ ಬರ್ಚಿ ಬಂಡೇರು ಸಾವರ್ನ ಇರಿ ಲಿಂಬೆ ಬಳಿ ಮಾಡಬದ್ದೆಪ್ಪೆ ಇರಿ ಸೈತ ಮೋಕ್ಷ ದಿಕ್ಕರವಲ್ಲಿ ಮೋಕ್ಷ ದಿಕ್ಕಿನ ಮಲ್ಲೆಜ್ಜಿ ಪಿರಪರ ರಿಕ್ಷಾ ದಿಕ್ಕಂಡ ಯಾವ ಆ ನೆಲ ಕಾಕರಂತೆ ಬಂಗಾಪಡ ಐಕ್ ಮೊಬೈಲ್ ಹಾಕಿ ಮಗ ಏನ ಕರ್ಮನ ಮೊಬೈಲ್ ಕಸ್ಟಮರ್ ಕೇಳ್ತಾ ಫೋನ್ ನೀನು ಮಾಡೋದು ಗೊತ್ತಿಲ್ಲ ನೀವು ಕರೆ ಮಾಡಿದ್ರೆ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದಿಂದ ಹೊರಗಿದ್ದಾರೆ ಅಂಬೆ ಮುಜಿಗ ಸಾವಿನ ಎಂಚ ಅರ್ಥ ಮಾಡ್ತಂದಿ ನೀವು ಚಂದವಾಗಿದ್ದೀರಿ ಒಂದು ಚಂದನೇ ಮೊಬೈಲ್ ಅವೇ ಪೊಣ್ಣನ ಸೊರಗೇಂಡ್ರೆಜ್ಜಿ ಒಮ್ಮೆ ಮರ್ರಲೆಕ್ಕ ತೆಲ್ಪುನಿಯೇ ಕರ್ಮ ಪಾಚದಂದಿನ ಅಥವಾ ನಿಕುಲು ದಾಯಂಬೆ ಒಂಜಿ ಪೊಣ್ಣು ಬಂದು ಆ ಮೊಬೈಲ್ ವಾಟ್ಸಪ್ ಫೇಸ್ಬುಕ್ ನೇಲ್ವರತ್ತ ಗಂಟೆಗಟ್ಲೆ ಅವೇ ಒಂಜಿ ಗಂಟೆನು ಎಂಗಲು ನೇತ್ರವತ್ತೀನಿ ತಿರ್ಗಾರ್ಯಾರ ಪಿದಾರ್ದಕ್ಕೆ ಆಕಲ ವಿರುದ್ಧ ಹೋರಾಟಕ್ಕೆ ಮೀನು 1 ಗಂಟೆ ಮೀನು ಕೊರ್ಪಾಡ ಇನ್ನು ನೇರ್ತವದ ಎಂಗಲು ಸುಲೋಬಡು ತಿರ್ಗಾರ್ಯ ಬಿಡು ಹೋಗ್ಬಿಡ್ದು ಪೊಣ್ಣೆಲ್ಲ ಬೇರೆ ಮೊಬೈಲ್ ನೇಲ್ವರತ್ತಮ್ಮ ಸುವರ್ಣ ಭಾಷಣ ಮೆನಕ್ಕೆ ಓದ್ಬೋದು ನಿರಣ ಬನ್ಪೇತ ಎಂಕ ಹಾಕೋಡು ಆ ಮರ್ಲಿ ಬೆಚ್ಚಾರ್ ತೆಲ್ಪುನು ఆయన ಮೊಬೈಲ್ ನೆಲಕ್ಕೆ ಹಾಕ್ಯತ ಐಕ್ ಎಂಕ್ ನೆರ್ರೆ ಆಪಜತ ಎಂಕ್ ನೆರ್ರೆ ಆಪಜಿ ಆಕಾರ್ಲ ಆಪಜತ ಐಕ್ ಬೆಚ್ಚಾರ್ ತೆಲ್ಪುನೆ ಶಾಸ್ತ್ರಲ್ಲ ಇರ್ ನೆಲಕ್ಕೆ ಹಾಕಿರುತ್ತೆ ಮೊಬೈಲ್ ಎಂಕದಾಲ ಮಂಡೆ ವೆಚ್ಚಜ್ಜಿ ಇರ್ ಹಾಕಿನ ಮೊಬೈಲ್ ಏರ್ನ ಎಂಕ ಅಪಿಯರೆನ್ಸ್ ಲೈಕ್ ಅಂಡ್ ರಾಜೇಶ್ನ ಅರ್ನ ಒಂಜಿ ಚೋಟಿ ಉಂಡದೆ ಅವೆನ್ ಹಿಂದಿ ಫಿಲ್ಮ್ ಇತ್ತಂಡು ನಸೀಬ್ ಅಪ್ನಾ ಅಪ್ನಾ ಆಯ್ತ ನೆನಪು ಮುಟ್ಟ ಒಂದುಂಡು ವೆಲ್ ಟ್ರೈಡ್ ನಿಗಲ್ನ ಟ್ರೈ ಮಸ್ತ್ ಲೈಕ್ ಇತ್ತಂಡು ನಿಗಲ್ನ ಪರ್ಫಾರ್ಮೆನ್ಸಸ್ ಇಡ್ದು ಅಲ್ಲ ಕಡಿಮೆ ಮಲ್ದಿಜಾರ್ ನಿಗುಲು ಪಲ್ಲವಿ ಕಾರ್ಗಳ ತಂಡದ ಪರಿಪರ್ಲಗಂಡದ ಒಂಜಿ ಪ್ರದರ್ಶನ ತೂದಾಂಡ್ ಎಂಚ ಆತನನ್ನು ಕೇರ್ನೆಗುದು ಮುನಿಗಿನ ಪೊಲಬು ಪ್ರವೀಣ್ ಡೆಲ್ಲಿಗಟ್ಟೆ ಅನಿಲ್ ಕಾಬೆಟ್ಟು ರಾಜೇಶ್ ದಾನಶಾಲ ಬಿಟ್ಟಲ ಮೀನ್ ಪುಲ್ಕೇರಿ ಸುರುಕಾದ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ದಾದಾನ್ ಬೇರೆ ಕೇನ್ಗವಲೆ ಪಲ್ಲವಿ ಕಾರ್ಕಳ ನಿಕುಲು ಫಸ್ಟ್ ಒಂಜಿ ಏಯ ಹಾಸ್ಯಾಡ್ ಒಂಜಿ ಎಂಟ್ರಿ ಹಾಕದು ನಿಕುಲ ನಿಜ ಒಂಜಿ ಟ್ಯಾಲೆಂಟ್ ತೋಜಾದಿತ್ತಾರೆ ಅವಾಯಿ ಬೊಕ್ಕ ಶೀರೂರು ಇಡ್ಲ ಬಾರಿ ಶೋಕುದೊಂಜಿ ಮಂದಿತ್ತಾರೆ ಯು ಆರ್ ಎ ಸರ್ಪ್ರೈಸ್ ಯು ಫಸ್ಟ್ ಟೈಮ್ ಒಂಜಿ ಬಲೆ ತಲಿ ಬಲೆ ಬರ್ತದೆ ನಿಕುಲು ಫೈನಲ್ಸ್ ಬೈದಾರೆ ನಿಕುಲ ದುಮ್ಮುದ ಪುರ ತೂತಾಯನ್ ಇತ್ತದೆಲ್ಲ ತೂತ ಯು ಎಸ್ ಇಸ್ ಎ ಟ್ಯಾಲೆಂಟೆಡ್ ಟೀಮ್ ನಿಕುಲ್ನ ಅವಲ ಒಂಜಿ ರಡ್ಡು ಮಂತಿನ ಅವಲ ಶೀರೂರುಡು ಮಂದಿನ ಉಡುಪಿಡ್ ಮಂದಿನ ಇಟ್ಸ್ ಮೈಂಡ್ ಬ್ಲೋಯಿಂಗ್ ಹೆಂಗೆ ಇನಿಕ್ಲ ನೆನಪುಂಡು ಇನಿತ ಆ್ಯಕ್ಟ್ ವಾಸ್ ನಾಟ್ ಎ ಫೈನಲ್ ಆ್ಯಕ್ಟ್
ಫೈನಲ್ಸ್ಗೆ ಮನ್ಪೊನಂಚಿನ ಆ್ಯಕ್ಟೇಜ್ ಸ್ಕ್ರಿಪ್ಟ್ಲ ಯಾರ್ದಜಿ ನಿಖಲ್ನ ಟ್ಯಾಲೆಂಟಿನ ತೋಜಾವಡ ಅಂಡೊಂಜಿ ಯು ನೀಡ್ ಎ ಸ್ಟ್ರಾಂಗ್ ಸ್ಕ್ರಿಪ್ಟ್. ಆ ಸ್ಕ್ರಿಪ್ಟ್ಲ ಸ್ಟ್ರಾಂಗ್ ಇತ್ತುಜಿ ಆ ಸ್ಕ್ರಿಪ್ಟಿಗೆ ಸಪೋರ್ಟ್ ಮನ್ಪರೆ ನಿಖಲ್ನ ಟ್ಯಾಲೆಂಟ್ಲ ಯೂಸ್ ಆಯ್ಜಿ. ಐ ಫೀಲ್ ನಾಟ್ ಇನಫ್. ನಿಖಲ್ನ semi-final performance was better than this performance. The semi-final concept it was much better than this. Anyway, all the best to the whole team. All the best. ಅಂಜನೆ ಗುರುವಣ್ಣಗೆ ಎಂಜಾಯ್ಡ್ ಕೇನ್ ಗವಲೆ ಪಲ್ಲವಿ ಕಾರ್ಕಳ ಟೀಮ್ ಯಾನ್ ಸುರುಕ್ ಬನೋಡಂಡ ತೆಲ್ಪುನೈಟ್ ಕುಡ್ಲದ ಕುಲ್ನಾಥ್ ತೆಲ್ಪಾರ ಬಂಗ ಬೇತೆ ವಾ ಉರುಟ್ಲೈಜಿ ಬೇತೆ ಉರುಡು ಈಸಿಲಿ ತೆಲ್ಪೋಲಿ ಕುಡ್ಲದ ಕುಲೇನ್ ತೆಲ್ಪಾರ ಕೆಪಾಸಿಟಿ ಬೋರ್ಡು ನಿಖಲ್ ಆ್ಯಕ್ಚುಲಿ ಎಡ್ಡೆ ಮಲ್ದಾರು. ಅಫ್ಕೋರ್ಸ್ ಫೈನಲ್ಸ್ ಪಂಡ ಸತಿಗೆ ಕಾಂಪಿಟಿಷನ್ ಉಂಡು, ಕಂಪ್ಯಾರಿಸನ್ ಮಲ್ಪಂದೆ ತೂಂಡ. ಇಟ್ಸ್ ಅ ವೆರಿ ಗುಡ್ ಆ್ಯಕ್ಟ್. ಎನ್ಲೆ ಕೂಡ ಸ್ಕ್ರಿಪ್ಟ್ ಅಂತೆ ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ಎಡ್ಡೆ ಅದನ್ನ ಸ್ಕ್ರಿಪ್ಟ್ ಕೂಡ ಬಿನ್ ಬೆಟರ್ ಲಿಟಲ್ ಸ್ಕ್ರಿಪ್ಟ್ ನನ್ನಲ್ಲ ಎಡ್ಡೆ ಇತ್ತು ತೋಲಿ ತೋಜಿಂಡು. ಯಾಕೆಂದ್ರೆ ಪಣಗ ವಾಟ್ ಎವರ್ ದ ಕಾಮಿಡಿ ವಿಚ್ ಯು ಆರ್ ಟ್ರೈಂಗ್ ಟು ಪ್ರೊಜೆಕ್ಟ್ ಕನೆಕ್ಟ್ ಆಗೊಂದಿತ್ತಜಿ. ಐ ಥಿಂಕ್ ಶಿವಲ ಪಂಡಿಲಕ್ಕ ಇಟ್ಸ್ ಮೋರ್ ಲೈಕ್ ಫೈನಲ್ ಆ್ಯಕ್ಟ್ ಇಟ್ ಈಸ್ ಅ ಲಿಟಲ್ ಕಾಂಪಿಟೇಟಿವ್. ಏನು ಲೈಕ್ ಕೂಡ ಬೀನ್ ಅ ಲಿಟಲ್ ಬೆಟರ್ ಅಂತ ತೋಜಿಂಡು. ಯಾನ್ ಕೇಳಿ ಯಾಮಸ ತೆಲ್ತೆ. ಸೊ ಗುಡ್ ಆ್ಯಕ್ಟ್, ಆಲ್ ದ ಬೆಸ್ಟ್. ಬರೀ ಎಡ್ಡೆ ಒಂಜಿ ಕಮೆಂಟ್ ತಿಕ್ಕಿಡು ಅಗೇರಿಗಾದ ಪಾಕಿ ಹೇಗಿಡದ ಅದನ್ನ ಬೇರೆ ಕೇನ್ ಗಬಲೆ. ಇಟ್ಸ್ ಅ ವೆರಿ ಗುಡ್ ಆ್ಯಕ್ಟ್. ಯಂಕ್ ಅಪಿಯರೆನ್ಸ್ ಲೈಕ್ ಅಂಡ್ ರಾಜೇಶ್ನ ಅರ್ನ ಒಂಜಿ ಚೋಟಿ ಉಂಡದೆ ಅವೆನ್ ಹಿಂದಿ ಫಿಲ್ಮ್ ಇತ್ತಂಡು ನಸೀಬ್ ಅಪ್ನಾ ಅಪ್ನಾ ಆಯ್ತ ನೆನಪು ಮುಟ್ಟ ಒಂದುಂಡು. ವೆಲ್ ಟ್ರೈಡ್. ನಿಗಲ್ನ ಟ್ರೈ ಮಸ್ತ್ ಲೈಕ್ ಇತ್ತಂಡು. ನಿಗಲ್ನ ಪರ್ಫಾರ್ಮೆನ್ಸಸ್ ಇಡ್ದು ಅಲ್ಲ ಕಡಿಮೆ ಮಲ್ದಿಜಾರ್ ನಿಗಲು. ಸ್ಕ್ರಿಪ್ಟ್ ವೈಸ್ ಎಸ್ ಇಟ್ ವಾಸ್ ಅ ವೆರಿ ವೀಕ್ ಸ್ಕ್ರಿಪ್ಟ್. ನಿಗಲನ್ ಸ್ಕ್ರಿಪ್ಟ್ ಲೈಕ್ ಮಲ್ದೊಲಿದೆ ಪನ್ನಾಗ ನಮ್ಮ ಒಂದು ಫೈನಲ್ಸ್ಗೆ ಬೈತಿನಿತ್ತೆ. ಸೊ ಫೈನಲ್ಸ್ ಇಡ್ ಪ್ರತಿ ವೆರನಲ್ಲ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಉಪ್ಪುಂಡು. ಅಂಚ ನಿಗಲ್ನ ಸೆಮಿಫೈನಲ್ಸ್ ದ ಪರ್ಫಾರ್ಮೆನ್ಸ್ ವಾಸ್ ಮಚ್ ಬೆಟರ್ ದೆನ್ ದಿಸ್ ಪರ್ಫಾರ್ಮೆನ್ಸ್. ಮಾತ್ರ ನಿಗಲ್ನ ಮಲ್ದಿನ ಎಫರ್ಟ್ಸ್ ಕಂಪ್ಲೀಟ್ ನಿಗಲ್ನ ಎಫರ್ಟ್ಸ್ ಲೈಕ್ ಇತ್ತಂಡು. ಸ್ಕ್ರಿಪ್ಟ್ ವೈಸ್ ಬೆಟರ್ ಇತ್ತಂಡು. ಲಾಫಿಂಗ್ ಫ್ಯಾಕ್ಟರ್ ಬೆಟರ್ ಇತ್ತದು. ಸೊ ಆಲ್ ದ ವೆರಿ ಬೆಸ್ಟ್ ಆ್ಯಂಡ್ ಇಟ್ ವಾಸ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು. ಅಂಜನೆ ನಮ್ಮೊಟ್ಟಿಗೂ ಸುರೇಶ್ ಶೆಟ್ರುಲ್ಲೇರು. ಸುರೇಶ್ ಅಣ್ಣ ಹಿರೇಗೆ ಎಂಚಾಡು ಗುರುವಣ್ಣೆ ಪಂಡ್ಲೆಕ್ಕ ತೆಲ್ಪೋನ ಬಾರಿ ಬಂಗದ ಕೆಲಸ. ಒಕ್ಕ ಶಿವಣ್ಣೆ ಪಂಡ್ಯರು ಹಾಗಲ್ಲ ಹೊಸ ಟೀಮ್ ಹೊಸ ಎಂಟ್ರಿ ಬಂಡದು. ಬಟ್ ಎಡ್ಡೆ ಫ್ಯೂಚರ್ ಉಂಡು ಮೊಗಲಿಗೆ ಒಂದು ಸಾಧನೆ ಮಲ್ತೇರಡ ಖಂಡಿತ ಫಸ್ಟ್ ಟೈಮ್ಡು ಫೈನಲ್ ಬರ್ತೀವಿ ಮಲ್ಲ ಸಾಧನೆ ಬೊಕ್ಕ ಖಂಡಿತ ಸಾಧನೆ ಮಲ್ತಂಡ ಮಲ್ಲ ಫ್ಯೂಚರ್ ಉಂಡು. ಅಂಚಾದು ವಿಶ್ ಯು ಆಲ್ ದಿ ಬೆಸ್ಟ್. ಗಾಡ್ ಬ್ಲೆಸ್. ಖಂಡಿತ ಆರು ಪಂಡ್ಲೆಕ್ಕನೆ ನಿಗಲು ಈ ಸಲದ ಒಂಜಿ ಎಸಲಿಡು ಬಾರಿ ಟಫ್ ಇತ್ತಿನ ಅಂಚಿನ ಬಂಗ ಇತ್ತಿನ ಅಂಚಿನ ಒಂಜಿ ಎಸಲಿಂದ ಬರಲ್ಲ. ಐಟ ನಿಗಲು ಆ ಕೈರಿದ ಸುತ್ತಕ್ಕೂ ಬೈತರ ಬಂಡಿನ ನಾಡ ಅವೇ ಒಂಜಿ ಪುಗಾರ್ತದ ಪಾತ್ರ ಅವೇ ಒಂಜಿ ಸಾಧನೆ ಸುರುತ ಪ್ರಯತ್ನ ನಿಗಲು ಈತ ಮಲ್ಲ ಸಾಧನೆ ಮಲ್ತಿದ್ದಾರೆ. ನಿಗ್ಲಿಗೆ ಎಡ್ಡೆ ಅವಡು ಉಡಲ್ ದಿಂಜಿನ ಸೊಲ್ಮೆ ಅಂತೂ ಇಂತೂ ಏನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿಪುರಂಚಿನ ಪೊರ್ತು ಖಂಡಿತವಾದ್ಲ ಮೆರಡು ಬತ್ತೊಂದು ದಲ ಮಲ್ಪೇರ ಆಪಣನ್ ತೂಕ ನಮ್ಮಲ್ಲ ಒಂಜಿ ಹೊಸ ಬಿಸ್ನೆಸ್ ದಲ ಮಲ್ತಿದ್ದು ವರ್ಕೌಟ್ ಆಪಣನ್ ತೂಡು ಖಂಡಿತವಾದ್ಲ ಇನಿ ತೆಲ್ತುಪ್ಪರು ನನ್ನಾತ್ ತೆಲಿಗೆ ನಿಕ್ಲೆಗೋಸ್ಕರ ನನ್ನದ ದುಮ್ಮದ ಸಂಚಿಕೆ ಕಾತೊಂದುಂಡು ಆಯ್ತು. ಒಟ್ಟುಗೂ ನನ್ನ ಒಂತ ದಿನಟೆ ಗೊತ್ತಾಪುಂಡು 2 ಲಕ್ಷ ಇನಾಮನು ಗೆಂದು ನಕ್ಲು ಏರು ಕೇನ್ ಬಾಬಡೀಸ್ ಬಲೆ ತೆಲಿಪಲೆ ಎಸಲು ಮೂಜತ ವಾರೀಸುದಾರರು ಏರಾಪೇರು ಏರೆಗೆ ತಿಕ್ಕುಡು ಗೆಂದುನ ಒಂಜಿ ಮಮಲ್ಲ ಅವಕಾಶ ಪನ್ಪುನಂಜನ ಮಮಲ್ಲ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಂಡು ನಾಡ ನಲ್ಲಾದ ದಿನ ನಿಖಲು ಕೇನ್ ಬಾಬಡೀಸ್ ಬಲೆ ತೆಲಿಪಲೆ ಎಸಲು ಮೂಜತ ಸಂಚಿಕೆಯನ್ನು ತೂವಡು ಅಂಜನೆ ಇನಿತ ಒಂಜಿ ಸಂಚಿಕೆಯನ್ನು ಮುಗಿತೊಂದುಲ್ಲ ನನ್ನ ದುಮ್ಮದ ಸಂಚಿಕೆ ನನಾತ ತೆಲಿಪುಗ ಅಡೆ ಮುಟ್ಟ ತೂವೊಂದು ಬಿಲೆ ನಮ್ಮ ಟಿವಿ What a comedy.